ಮಾತೆಗೆ ನಮಸ್ಕಾರ. ಕರಡಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ. ಎಂಗ್ಲ ಫಂಕ್ಷನ್ ಪೂರ ಮುಗೀಡ್ ಎನ್ನ ವ್ಲಾಗ್ಸ್ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ನಿನ್ವೇನು ನಾಟಕದ ಕ್ಲಿಪ್ ಏನು ಒಂಚೂರು ಪಾಡ್ತೀನಿ ಇಕ್ಲಿಗೆ ಮಾತ ನಾಟಕ ತೋಡ್ ಬಂಡ ಏನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದೆ ಬೊಕ್ಕ ಇಂಗ್ಲ ಡ್ಯಾನ್ಸ್ ತೋಡಡ್ಡ ಡಿಸ್ಕ್ರಿಪ್ಷನ್ ಏನು ಲಿಂಕ್ ಪಾಡ್ದೆ ಖಂಡಿತ ಇನ್ನು ತೂಲೆ ಇಟ್ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಕಾರ್ಯಕ್ರಮದ ದಾದಾಪುರ ಆತನ ಪೂರುಂಡು ಬೊಕ್ಕ ಎಂಕ್ಲ ಡ್ಯಾನ್ಸ್ ಎಂಕ್ಲನೇ ಪರ್ಸನಲ್ ಡ್ಯಾನ್ಸ್ ತೋಡ್ ಬಂಡ ಚೂರು ಬಲಿಪಾಲೆ ಪಂಡ ಎಂಕ್ಲ ಡ್ಯಾನ್ಸ್ ಮುಕ್ಕ ಲಾಸ್ಟ್ ಉಂಡು ಎಂಕ್ಲ ಡ್ಯಾನ್ಸ್ ಲಾಸ್ಟ್ ಉಂಡು ಅಂಚ ಬೊಕ್ಕ ನಾಟಕ ಏನು ಫಸ್ಟ್ ಎಂಟ್ರಿಡಲ್ಲೇ ಅಂಚ ತೂಲೆ ಬೊಕ್ಕ ತೂಪಿನಿಡ್ ತುಂಬು ಚಾನಲ್ ಸಬ್ಸ್ಕ್ರೈಬ್ ಆಲ್ತು ತೂಲೆ ಇನಿಯಾನ ಬತ್ತಿನ ರೀಸನ್ ಪಂಡ ಇನಿಯಾನ ಸ್ಪೆಷಲ್ ಒಂಜಿ ರೆಸಿಪಿ ಸ್ಪೆಷಲ್ ಪಂಡ ಎಂಕ್ ಸ್ಪೆಷಲ್ ಅವು ದಯ ಪಂಡ ನೂರ ನೀರ್ದು ಇಂಚ ಇಲ್ಲ ಸರಿ ಕಟ್ಟು ಅಡಿಗೆ ಅಜ್ಜಿ ಕಜಿ ಪಿಜ್ಜಿ ಸರಿ ಕಟ್ಟು ಪಂಡ ಅದು ಪ್ರಾಕ್ಟೀಸ್ ಅವು ಒಂದು ಟಯರ್ಡ್ ಟೆನ್ಷನ್ ನೆತ್ತ ಬೇರಾಡ್ ಬುರ ಸರಿ ಕಟ್ಟು ನುಪ್ಪಿಜ್ಜಿ ಕಜಿ ಪಿಜ್ಜಿ ಅಂಜಾದು ಇನಿಯನ್ ಮಸ್ತ್ ದಿನದ ಬೊಕ್ಕ ಇಲ್ಲ ಅಲ್ಲಿ ಕೋರಿದ ಕಜಿಪು ಅಂಜಾದು ಯಾನಿಕ್ಲೇಗಿ ಈ ವ್ಲಾಗ್ನ ಶೇರ್ ಮಲ್ತಂದಿಲ್ಲ ಮಸ್ತ್ ದಿನ ಚಿಕನ್ ಮಲ್ಪದ್ದೆ ಚಿಕನ್ ಹೆಂಗ್ ಪಿದೇ ತಿನ್ಪ ಐತೆ ನಾಟಕದ ಬಂದಾಗ ಅತ್ತ ನಾಟಕಡ್ ಈ ಪುನಃ ಫ್ರೈಡ್ ರೈಸ್ ಬಿರಿಯಾನಿ ಒಬ್ಬರು ತಿನ್ಪ ಬಟ್ ಬೊಕ್ಕ ಇಲ್ಲಕ್ಕೆ ಬಂದಾಗಲ್ಲ ಪತ ಬರ್ಪೇರು ಕಬಾಬ ಒಂದು ಏತೇ ಪಿದೈದು ತಿನ್ನಲ್ಲ ಇಲ್ಲಲ್ಲಿ ಮಲ್ತಿಲ್ಲಕ ಸಮಾಧಾನನೇ ಪೂಜಿ ಅದಕ್ಕೋಸ್ಕರ ದದನ ಮಲ್ದಿಜಿದು ಫೀಲ್ ಹಾಕೊಂಡು ಅದಕ್ಕೋಸ್ಕರ ಇನ್ಯಾನು ಚಿಕನ್ ಗಸಿಲ ಮಡ ಸಾರು ಬೊಕ್ಕ ಸೇವೆ ದಡ್ಡೆ ಮಲ್ತೊಂದುಲ್ಲೆ ಸೇವೆ ದಡ್ಡೆಗೆ ಆಲ್ರೆಡಿ ಕಡೆದಿತ್ತೆ ಸೇವೆ ದಡ್ಡೆಗೆ ಬಂದ ಉರ್ಪೆಲ್ಲ ಐಬಾರ್ದಿನಿ ಆಲ್ರೆಡಿ ಅನ್ನು ಕಡೆದಿತ್ತೆ ಮುಂದೆ ನಾನು ಬೊಕ್ಕ ಮಲ್ಪೋನು ಏಪ ಗೊತ್ತುಂಡೆ 12:30ಕ್ಕೆ ಏನು ಬೇರೆ ದೀಪಿಂದ ಪಂಡ ಏನು ಹಸ್ಬೆಂಡ್ ಬಂದಾಗ ಎಂಕ್ ಒರ್ತಿ ಗೊತ್ತಾರ ಬುಜಿ ಆಯ್ನು ಆಯ್ತು ಬೇಲೆ ಸುಮಾರು ಉಂಡತೆ ಈಗ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಯಾನು ಸೇವದಡಿ ಒತ್ತುನು ಐದು ತುಂಬು ಬೇರೆ ದೀಪೇನು ಅವು 12 ಗಂಟೆ ಕರಿ ಉಂಡು ಯಾನು ಬೇರೆ ದಿನಾಗ ಅಂಚದು ಆರು ಬನ್ನಾಗ ಒರ್ತಿಡ್ದು ಪುಜಿಂದು ಬೇಲೆ ಅದಕ್ಕೋಸ್ಕರ ಬನ್ನಾಗ ಯಾನು ಈ ಬೇಲೆಯಲ್ಲಿ ಸ್ಟಾರ್ಟ್ ಮಲ್ಪುನು ಅಂಚದು ಕಡೆದು ಫ್ರಿಜ್ ಇರ್ದಿತ್ತೆ ಬೇಪಡ ಅವು ಗಟ್ಟಿ ಹಾಪುಡು ತುಲೆ ಲಾಯ್ಕ್ ಪುಂಡಿ ಬರ್ಪುಂಡು ನಮ್ಮ ಕಡೆದು ಏತ ನೀರು ಕಡೆ ಉಂಡಲ್ಲ ಫ್ರಿಜ್ ಇಡ್ದೀನಿ ನೋಡತ್ತೆ ಅವು ಗಟ್ಟಿ ಹಾಪುಂಡು ಅದಕ್ಕೋಸ್ಕರ ಏನು ಫ್ರಿಜ್ ಇಡ್ದೀತೀನಿ ಚಿಕನ್ ನಲ್ಲ ಬೈಜಿ ಹಸ್ಬೆಂಡ್ ನನ್ನ ಕನವಡು ಅಂಚ ನಮ್ಮ ಫಸ್ಟ್ ಸಾಮಾನು ಜಪ್ಪುಗ ಅಂದ ಆಮೇಲೆ ಅನ್ನ ಕೋರಿ ಬಂದಾಗ ಏನ ಅರೆಪ್ ಸಣ್ಣ ಹಾಪುಡು ಈಜಿನ ಕೋರಿ ಬತ್ತಿಕ್ಕ ಆಯ್ಕೆ ಸಾಮಾನು ಜತ್ತು ಕಡೆನಾಗ ಗಂಟೆ 12 ಗಂಟೆ ಹಾಪುಡು ಒಣಸಾನಾಗ ಅದಕ್ಕೋಸ್ಕರ ಫಸ್ಟ್ ನಮ್ಮ ಸಾಮಾನು ಜಪ್ಪುಗ 1 kg ಕೋರಿ ಕನವೇರು ಸಾರ್ಗತೆ ಸಾರ್ಲತ್ತು ಗಸಿಲತ್ತು ನಡುತ್ತಾ ಗಸಿ ಮಲ್ಪೆರಲ್ಲ ಆಪುಜಿ ಸೇವೆ ದಡ್ಡಿಗೆ ಸಾರು ಮಲ್ಪೆರಲ್ಲ ಆಪುಜಿ ಅವ್ರು ರೊಟ್ಟಿದಿಲ್ಲ ಕಾಪನ ಅಂಜ ಮೀಡಿಯಮ್ ನೆಟ್ ಮಲ್ಪುಲೇನ ಅಂಜದು ಅವು ಸಾರ್ಲತ್ತು ಇಂಜಿ ಗಸಿಲತ್ತು ಆರಬಲ್ಲಿ ಅಂಜದು ಫಸ್ಟ್ ನಮ್ಮ ಸಾಮಾನು ಜಪ್ಪುಗ ಅರಪರಪ್ಪ ಸಾಮಾನು ಜಪ್ಪುಗ ಬೊಕ್ಕ ಏನು ಬೇಲೆ ದಾಲ ಮಲ್ದಿಜಿ ನನ್ನ ಮಲ್ಪುಡು ಸಾಮಾನು ಜತ್ತು ಕಳೆಯರ ಬಾಡಿ ಬೊಕ್ಕ ಏನು ಬೇತೆ ಬೇರೆ ಮಲ್ಪೆ ಐನೇನು ಕ್ಯಾಪ್ಚರ್ ಮಲ್ಪುಜಿ ಇನ್ನೇನು ಮೇಯ್ನ್ ಅದು ಸೇವೆ ದಡ್ಡಿ ಎಲ್ಲ ಕೋರಿದ ರೆಸಿಪಿ ಇಲ್ಲ ಶೇರ್ ಮಲ್ಪೆ ಬಲೆ ಫಸ್ಟ್ ಸಾಮಾನು ಜಪ್ಪುಗ ಇರುವ ಉದ್ದ ಮುಂಜಿಗೆ ತೊಂದೆ ಒಂಜಿ ಐನು ಕುದ್ದೆ ಮುಂಜಿಗೆ ತೊಂದೆ ಬೊಕ್ಕ ಒಂಜರ ಮುಷ್ಟಿದತೆಯನ್ನು ಕೊತ್ತಂಬರಿ ಪಾಡೊಂದಿಲ್ಲ ಒಂಜಿ ಪ್ಲೇಟಡ್ ಒಂತೆ ಸಾಸಿವೆ ಒಂತೆ ಎಡ್ಡೆ ಮುಂಚಿ ಒಂತೆ ಮೆಂತೆ ಪಾಡೊಂದಿಲ್ಲ ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ್ಕ ಐನಾಜಿ ಸಲ ಮಲ್ಲ ಬೆಳ್ಳುಳ್ಳಿ ಪಾಡೊಂದಿಲ್ಲ ಬೊಕ್ಕ ಗರಂ ಮಸಾಲೆ ಎಲ್ಲ ಫ್ರೈ ಮಲ್ಪನಾಗ ಆ್ಯಡ್ ಮಲ್ತೊಂದಿಲ್ಲ ಬಲೆ ಫ್ರೈ ಮಲ್ಪುಗ ನೇನು ಮಾತ ಯಾನು ನಾರ್ಮಲ್ ಅದು ವೀಡಿಯೋ ಮಲ್ಪಡೋದು ಏನೇನಿ ಬಟ್ ಆಯ್ತಿದೆ ಬಣ್ಣ ಯಾನು ಪಾತ್ರದ ಕುಲ್ಲುಂಡ ವೀಡಿಯೋ ಮಸ್ತ್ ಲಾಂಗ್ ಆಪುಡ ಅದಕ್ಕೋಸ್ಕರ ಯಾನು ಮಲ್ಪ ಸ್ಪೀಡ್ ಯಾನು ನೆನ್ಕೊಳ್ಳೋದಿಲ್ಲ
ತಾರೆ ಮಾಡ್ದ ತಾರೆಯಾನು ಎಲ್ಲಿಯ ಎಲ್ಲಿಯ ತಾರೆಯಲ್ಲಿ ಆಯ್ತು ಫುಲ್ ಪಾಡಿಯಾನು ಈಗ ಬೇರೆ ಕೊಡ್ದಲೆ ಕೊಂತೆ ಮಂಜಲ ಕೊಡ್ದಲೆ ಚಿಕನ್ ಗಸಿಯಾಡು ಸಾರಾಡು ತಾರಾಯಿ ಪುತ್ತು ಪಾಡ ಮಸ್ತ್ ಪರಿಮಳ ಆಗ್ತದೆ ಕೊಂದು ತೊಂಡು ಪುಳಿ ಪಾಡ್ದು ಮಾತೆಲ್ಲ ಕಡೆಪೆನು ತಾರಾಯಿ ಬೊಕ ಮುಲ್ಪನಿಟ್ಟು ಮುಂಚಿ ಬೊಕ ಗರಂ ಮಸಾಲೆ ಉಂಡು ಬೊಕ ಸಾಸಿವೆ ಪೂರುಂಡು ಬೊಕ ಕೊತ್ತಂಬರಿ ನೀನು ಒಟ್ಟಿಗೆ ಪಾಡು ನಾನು ಕಡೆಪೆ ಬೊಕ ನೀರುಳ್ಳಿದ ಬರೋಣತೆ ಅವೇ ನಾನು ಅರ್ಧ ಸಣ್ಣ ಬೊಕ ಆ್ಯಡ್ ಮಾಡ್ಕೊಂಡು ಯಾನಿಕ್ಲೆಗೆ ಕಡೆದು ಕೋರಿ ಬಂದಾಗ ತಿಕ್ಕುವೆ ಕೋರಿ ಒತ್ತಂಡು ಕೋರಿ ಕನ್ಪಾಯಿನಿ 2 kg ಉಂಡಿಗೆ 2 kg ಪೊಡು ಪಂಡ ಮೇರಡ ಯಾನ್ ಕೋರಿ ಕಂಡ್ರೆ ಬನ್ನಿ ಆರು ಕೋರ್ದಂಗಡ ಪಂಡೇರು ಅಕ್ಕುಲೆ ಕೋರ್ದ ಅಂಗಡದಕ್ಲೆ ಕಂತು ಕೋರ್ನಿ ಮೇರು ಸುರತ್ ಕಲ್ಪ ಒಂದು ಉಲ್ಲೇರಿಗೆ ಅಂಚಾದ ಬಾಡಿಗೆಗೆ ಅಂಚಾದ ಕೋರ್ದ ಅಂಗಡದಕ್ಲೆ ಕಂತು ಕೋರ್ನಿ ಮತ್ತೆ ನಾನು ಒಂತೆ ಕೋರಿ ಇನಿ ಸೇಮದ ಡಿಗೆ ಪೋಡ ಆತೆ ಮಲ್ಪುನು ಒಂತೆ ಕೋರಿ ನಾನು ಇಲ್ಲೆಗ್ದಿಪ್ಪೆ ಎಲ್ಲೆಗ್ದಲ್ಲ ಬೇತೆ ರೆಸಿಪಿ ಮಲ್ಪುಗ ಅಂಚದಿನಿ ಇದು ಕೋರಿ ನೇನು ಪುರ ಏನು ದಿಕ್ಕದಿನಿಕ್ಲೆಗೆ ತಿಕ್ಕುವೆ ಕೋರಿನ ಪುರ ಲುಮ್ದಾಂಡ್ ಒಂತೆ ಕೋರಿನ ಯಾನು ಫ್ರಿಡ್ಜಿಗೆ ಗೆತ್ತಿಗೆ ಒಂತ ಮಲಮಲ್ಲ ತುಂಡಿ ಇತ್ತಂಡು ಸಾರಿಗೆ ಮಲಮಲ್ಲ ತುಂಡು ಎಡ್ಡೆ ಹಬ್ಸ್ ಬಂದು ಯಾನೈನು ಕಟ್ ಮಲ್ತಂದುಲ್ಲೆ ಒಗ್ಗರಣೆಗೆ ಅಲ್ಪ ಒಂಜಿ ಮಲ್ಲ ಸೈಜ್ ಟೊಮೆಟೊ ಕೊಂಜರ ನೀರುಳ್ಳಿ ఒక 1 ಇಂಚುದಾದ ಶುಂಠಿನೆಯನ್ನು ಕಟ್ ಮಾಡ್ತಂದು ಪಾಡೊಂದುಲ್ಲ ನನ್ನ ಕೋರಿನ ಬೇಯರ್ದಿಕ್ಕ ಮುಲ್ಲು ಒಂದು ಸೈಡ್ ಕೋರಿ ಬೇಯರ್ದಿತ್ತೆ ಬೊಕ್ಕೊಂದು ಸೈಡ್ ಅಡ್ಡೆ ಬೇಯರ್ದಿತ್ತೆ ಅರ್ಥ ನೀರು ದಿತ್ತೀನಿ ನಾನು ನೆಕ್ ಕುಂಡಿ ಮಲ್ತು ಪಾಡೋಡು ಒಂದು ಬೇಯ್ತಂಡ ನೆಕ್ ಅರೆಪ್ಪು ಪಾಡ కొంచెం సమాధానం ఇచ్చే చూరు కుట్టువాను అదే పండ సేమ జడ్డే కొంచెం సార్ బోర్డు ఆపడు పెన్న జాడు కొద్దియాడు ఉప్పు బొక్క తుక్కనప్పుడు ಮೂಲು ಅಡ್ಡಿಗೆ ಬೇರ್ದಿತ್ತೆ ಪುಡಿ ಮಲ್ಪುಗ ನಮ್ಮ ಲಾಯ್ಕ್ ದೊಲೆ ಮಸ್ತ್ ಶೋ ಕುಡಿದು ಪುಡಿ ಹಾರ್ಕೊಳದೆ ಮಸ್ತ್ ಲಾಯ್ಕ್ ಆತನು ಅಕ್ಕ ಬಂದಿತ್ತ ಚೂರು ಸೊಸೈಟಿ ದಾರಿಲ್ಲ ಮಿಕ್ಸ್ ಮಾಡಂದು ಬಟ್ ಹೆಂಗೆ ಇಷ್ಟ ಇಚ್ಚಿ ಅದೇ ಪುಂಡ ಹೆಂಗೆ ಬಾಯ್ಲ್ಡ್ ರೈಸ್ ತಾನೇ ಪುಂಡಿ ಇಷ್ಟ
ಎನ್ನ ಹಸ್ಬೆಂಡ್ಗ್ಲ ಬಾಯ್ಲ್ಡ್ ರೈಸ್ ತಾನೇ ಪುಂಡಿ ಇಷ್ಟ ಅದಕ್ಕೋಸ್ಕರ ನಾನು ಬಾಯ್ಲ್ಡ್ ರೈಸೇ ಮಲ್ತೆ. ಎನ್ನ ಹಸ್ಬೆಂಡ್ ಏಪರ್ತಿಂಚ ಬರೋದಿಲ್ಲ ಸೇಮ್ ದಡ್ಡೆ ಮಲ್ಪ ಒಂದು ಬಣ್ಣ ಎಂಕ್ಲ ಮನೆ ಎಂಕ್ಲನತ್ತೆ ಒಮ್ಮೆ ನಮ್ಮ ಮಾಮನೆಲ್ಲದ ಅಂಚ ಮುರಣಿ ಫೋನಾಗ ಕೇಂಡೇರು ಕೊರ್ಪೆ ಪಂತನ ಅಂಚ ಇನಿ ಲಾಸ್ಟ್ ಒಂಜಿ ಸೇಮ್ ದಡ್ಡೆ ಮಲ್ತದು ಬೊಕ್ಕಾರಿಗೆ ಆ ಮನೆಯನ್ನು ವಾಪಸ್ ಕೊರ್ಪೆ ಎಂಕ್ಲು. ಪುಂಡಿ ರೆಡಿ ಆಂಡ್ ನಾನು ನೀರು ಬೆಚ್ಚಾವು ನೀರು ಬೆಚ್ಚಾಂಡ್ ಸಿಕ್ಕೆ ಬೈಜಿ ಮಾತ್ರ ನಮ್ಮ ಸಿಕ್ಕೆ ಬತ್ತಿ ಕದೀಕ ಆತೇಟ ಕಜಿಪಿಂಜಿ ಆಂಡ್ ತುಕ ಕೈ ಕುಂಟು ದಿಂಡ ತಿಕ್ಕುಜಿ ಆ ಮೂಲೆ ಕಜಿ ಕೊಜ್ಜೊಂದುಂಡು ಸರಿ ಕೊದ್ದಿಡು ಒಂದು ಪುಂಡಿ ಪಾಡ್ದ ನಾನು ಸಿಕ್ಕೆ ಬೈದೆ ನಾನು ಪುಂಡಿ ಪಾಡ್ದ ಪುಂಡಿ ರೆಡಿ ಆಂಡ್ ಕಜಿಗೆ ತುಕ್ಕ ಚಿಕನ್ ಕಜಿಪುಲ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಆತಂಡು ಸರಿ ಕೊದ್ದಿಡವು ಮಾತ್ರ ಇಂಥ ಗಂಟೆ ಪದ್ರಡಾರೇಂಡ್ ಹಸ್ಬೆಂಡ್ 1 ಗಂಟೆ ಬರ್ಪೆ ಪಂಡೇರು ಅಪಗ ಇಂದು ಅಡ್ಡೆ ಬೀಪುಡು ಇದಕ್ಕೆ ನಮ್ಮ ಒತ್ತುವ ಹೇಮಕ್ಕ ಬರ್ಪೇರು ನಂಡ ಕಾಲ್ ಮಲ್ಪೆ ಬಂತೇರು ಗೊತ್ತುಜಿ ಮಲ್ದಿಜೇರು ನಾವೆಲ್ಲ ಕೆಲವರಿಗೆ ಹಾಯ್ ಪಂಡ್ರೆಂಡು ಕಜಿ ಕೊದ್ದಿಯೊಂದುಂಡು ಏನಾಯ್ತು ನಡು ಹಾಯ್ ಪನ್ಪೆ ಸುನೀತಾ ಆಚಾರ್ಯ ಮೇರೆ ಹಾಯ್ ಪಡ್ರೆ ಪಂತೇರು ಹಾಯ್ ಸಿ ಸಿಂಚೋಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಬ್ಲಾಗ್ ತೊದು ಹೆಂಗೆ ಮೆಸೇಜ್ ಮಾಡ್ತೀನಿ ಭವ್ಯ ಕುಲಾಲ್ ಆರು ತನ್ಮೈಗ್ಲ ತನ್ವಿಗ್ಲ ಹಾಯ್ ಪಂಡ್ರೆ ಬಂತೀರಿ ಹಾಯ್ ತನ್ವಿ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ನಿಕುಲು ಎನ್ನ ವ್ಲಾಗ್ಸ್ ಇರುತ್ತು ಪಿನಿಕ್ ಭವ್ಯ ಕುಲಾಲ್ ಮೇರೆಗ್ಲ ಹಾಯ್ ಇಂಚೆನೆನ್ನ ವ್ಲಾಗ್ಸ್ ತೋನಿಪ್ಲೆ ಆಯ್ನಾತ ಸಪೋರ್ಟ್ ಮಾಡ್ಪ್ಲೆ ಹೇಮಲತಾ ಗೌಡ ಅದ್ರ ಮಗೆ ವೀಕ್ಷಿತ್ಗೆ ಮಾರ್ಚ್ 7 ಬರ್ಡೇ ಆಯ್ನ ಅಂಚ ವಿಶ್ ಮಲ್ಪರೆ ಬಂತೀರ ಅರೆಗೆ 18 ಇಯರ್ ಆಪನೊಂದು ಮೆಸೇಜ್ ಬಂದೇರು ಫಸ್ಟಿಗೆ ಹೇಮಲತಾ ಗೌಡ ಇರೆಗೆ ಹಾಯ್ ಅಡ್ವಕ ನಮಗೆ ವೀಕ್ಷಿತ್ ಆಯ್ಲೈನ್ ವ್ಲಾಗ್ಸ್ ತುಪ್ಪೆಗೆ ಥ್ಯಾಂಕ್ ಯು ಸೋ ಮಚ್ ವೀಕ್ಷಿತ್ ಇರೆಗೆ ಮಾರ್ಚ್ 7 ಇನ್ನ ಬರ್ಡೇ ಹ್ಯಾಪಿ ಬರ್ಡೇ ಅಡ್ವಾನ್ಸ್ ವೀಕ್ಷಿತ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನಿನ ಪೂರ ಕನಸು ನನಸಾಡು ನನ್ನ ಫ್ಯೂಚರ್ ಮಸ್ತ್ ಎಡ್ಡೆಪ್ಪಡು ಲೈಫ್ಡ್ ಎನ್ನಿನ ಪೂರ ಆಡು ಬಂದು ಅನ್ನ ಹರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಹ್ಯಾಪಿ ಬರ್ಡೇ ಒನ್ಸ್ ಅಗೇನ್ ವಿಶ್ ಮಲ್ಪರ ಬುಡ್ದೋದಿತ್ತಂಡ ಪ್ಲೀಸ್ ಸಾರಿ ಅದೇ ಬೇಡ ಯಾನ್ ಉಡತಿ ನಿಕ್ಲ ವಿಶ್ನು ಯಾನ್ ತೂದು ಯಾನ್ ನನ್ನ ಹಸ್ಬೆಂಡ್ ಮೊಬೈಲ್ಗೆ ಸೆಂಡ್ ಮಲ್ಪೆ ಅನ್ನ ಮೊಬೈಲ್ಡ್ ಅವು ಏನಾಪುಡು ಗೊತ್ತುಜಿ ಕೆಲವೊಂದು ಜಿಪ್ಪುಜಿ ಹಂಚ ಕೆಲವು ಪ್ರಾಬ್ಲಮ್ ಆಪುಡ ಈಗ ಎಲ್ಲ ವಿಶ್ ಮಲ್ಪರ ಬಾಕಿತ್ತಂಡ ಸಾರಿ ನೆಕ್ಸ್ಟ್ ಟೈಮ್ ಮೆಸೇಜ್ ಮಲ್ಪಲೆ ಖಂಡಿತ ಯಾರು ವಿಶ್ ಮಲ್ಪ ಎನ್ನ ಕೋಳ್ದ ಕಜಿಪು ರೆಡಿ ಅಂಡ್ ಅಡ್ಡೆ ಬಿ ಅಂತ ಮಸ್ತ್ ಲಾಯ್ಕ್ ಆತಂಡ್ ಯಾನ್ ಏಪಲ ಇಂಚನೆ ಮಲ್ಪುಂಡು ಕಜಿಪು ನಿಕುಲ ಇಂಚನೆ ಹೊರ ಮಲ್ತು ಟ್ರೈ ಮಲ್ಪಲೆ ಬೊಕ್ಕ ಕೋರ್ದ ಕಜಿಪುಂಡತೆ ಕೋರಿದ ಸಾರತ್ ಗಸಿಯಾಡ್ ಮಸ್ತ್ ಸಣ್ಣ ಎರಬಲ್ಲಿ ಮೈತ್ತಲಕ ಸಣ್ಣ ಎರಬಲ್ಲಿ ಅರೆ ಕೈಕ್ ನಮಗೆ ತಿಕ್ಕ ಎರಲಬಲ್ಲಿ ಕೈಕ್ ನಮ ಒಂದು ಕೊಚಂಡಿ ತಿಕ್ಕ ಎರಲಬಲ್ಲಿ ನಮ್ಮ ಅರೆಪುನ್ ಗೆಪ್ಪೋಡು ಅರೆಪುನ್ ಗೆತ್ತದ ಕೊಟ್ಟು ಮಸ್ತ್ ಲಾಯ್ಕ್ ಆಪುಂಡು ಕಜಿ
ನಾನು ಹಸ್ಬೆಂಡ್ ಬಂದಾಗ ಟಿಕ್ಕು ಇಲ್ಲಿಗೆ ಸೇಮ್ ದಡ್ಡೆದಾ ಅಭಿ ಹಾಯ್ ಅಡ್ಡೆ ಬೇತನಾ ಯಾನ್ ಕೋಡೆ ಬಂದಿತ್ತೆ ಯಾನೆ ಎಲ್ಲ ಮಧ್ಯಾಹ್ನ ಸೇವೆದಡ್ಡೆ ಮಲ್ಪೆ ಈಗ ಹಸ್ಬೆಂಡ್ ಬಂದಿತ್ತೇರು ಈ ನಾನು ಒರ್ತಿ ಒತ್ತೊಂದು ಕುಲ್ಲೂರ್ಚಿ ಮಾರ ಇದೆ ಬೊಕ್ಕ ಪನ್ನು ಸೊಂಟ ಬೇನೆ ಕೈಕಾರ್ ಬೇನೆ ಕಾರ್ ಬೇನೆ ಎಂದು ಯಾಲ್ನ ಬರ್ಪೆ ಎಂದು ಪಂಡೇರು ಅಂಚೆ ಯಾನಾರೇ ವೇಟ್ ಮಾಡ್ತೀನಿ ಈಜಿನ ಯಾನು ಖಂಡಿತ ಯಾನೆ ಒತ್ತುದ್ವೆ ಈ ಜನ ಬತ್ತ ನೆರ್ಪೇರು ಈ ಒರ್ತಿದೆ ಮಲ್ಪೆರ ಪೋಯ್ ನಿಂದೆ ಅಂಚ ಪಾಪ ಬತ್ತೇರು ಸೇವೆದಡ್ಡೆ ರೆಡಿ ಆಂಡ್ కోరి తగ్గేసితలే రెడీ అండి అన్న కూడా స్మల్పును మస్తు లాయక్ ఆತದೆ ಸೇವುದಂಡೆ ಬಿಡಿ ಬಿಡಿ ಆತದೆ ಅಂಟಿಜ್ಜಿ ಅಭಿ ಹೇಮಕ್ಕ ಬರ್ಪುಜಿ ಪಂಡೇರು ಅಂಚಾದ ಯಾನಾರಿಗೆ ಟಿಫಿನ್ ಪಾಡ್ದು ಕೊನೋಡು ಸೇಮದೆಲ್ಲ ಕೋಡ್ದ ಗಸಿಲ ಕಾಂಬಿನೇಷನ್ ಮಸ್ತ್ ಲಾಯ್ಕ್ ಆಪುಂಡು ಎಂಗ್ಲು ಒಣಸ್ ಮಲ್ಪ ನೀತ ವ್ಲಾಗ್ ಸಿಂಪಲ್ದ ಕೋಡ್ದ ಒಣಸ್ದ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮಸ್ತೆ.